ಕೇಳಿರಿ, ನಿಮಗೆ ಕೊಡಲ್ಪಡುವುದು, ಹುಡುಕಿರಿ, ನಿಮಗೆ ಸಿಕ್ಕುವುದು, ತಟ್ಟಿರಿ, ನಿಮಗೆ ಬಾಗಿಲು ತೆಗೆಯಲ್ಪಡುವುದು. ಇದು ಪವಿತ್ರ ಬೈಬಲ್ನ ಮತ್ತಾಯನ ಸುವಾರ್ತೆಯ ವಾಕ್ಯ. ಸಾವಿರಾರು ವರ್ಷಗಳಿಂದ ಮನುಷ್ಯನಿಗೆ ಪ್ರಕೃತಿ ಮತ್ತು ಪರಮಾತ್ಮನ ನಡುವೆ ಅವಿನಾಭಾವ ಸಂಬಂಧವಿದೆ. ಉಡುಪಿ ಜಿಲ್ಲೆಯ ಕುಂದಾಪುರದಿಂದ ಸುಮಾರು 35 ಕಿಲೋಮೀಟರ್ ದೂರದಲ್ಲಿ ಪಶ್ಚಿಮ ಘಟ್ಟಗಳ ಬಾಳೆಬರೆ ಅಂದರೆ ಹುಲಿಕಲ್ ಘಾಟಿಯ ತಪ್ಪಲಿನಲ್ಲಿರುವ ಒಂದು ಸಣ್ಣ ಸುಂದರ ಹಳ್ಳಿ ಕೆರೆಕಟ್ಟೆ. ಹೊಸಂಗಡಿ ಮತ್ತು ಸಿದ್ದಾಪುರದ ದಟ್ಟ ಹಸಿರಿನ ಕಾನನದ ನಡುವೆ ಹಕ್ಕಿಗಳ ಚಿಲಿಪಿಲಿ ನಾದದೊಂದಿಗೆ ನೆಲೆ ನಿಂತಿರುವ ಶಾಂತಿಯ ಸಂಕೇತವಿದು. ಹೊರಗಿನ ಜಗತ್ತಿಗೆ ಇದು ಕೇವಲ ಒಂದು ಪ್ರಕೃತಿ ರಮಣೀಯ ಪ್ರದೇಶ. ಆದರೆ ನಂಬಿಕೆ ಹೊತ್ತು ಬರುವ ಅಸಂಖ್ಯಾತ ಭಕ್ತರ ಪಾಲಿಗೆ ಇದು ಪವಾಡಗಳ ತವರೂರು. ಅದೇ ಕೆರೆಕಟ್ಟೆ ಸಂತ ಅಂತೋಣಿಯವರ ಪುಣ್ಯಕ್ಷೇತ್ರ. ಕಾಲದ ಪುಟಗಳನ್ನು ಸರಿಸುಮಾರು 350 ವರ್ಷಗಳಷ್ಟು ಹಿಂದಕ್ಕೆ ತಿರುಗಿಸಿದರೆ ಈ ಪುಣ್ಯಕ್ಷೇತ್ರದ ರೋಚಕ ಉಗಮದ ಕಥೆ ತೆರೆದುಕೊಳ್ಳುತ್ತದೆ. ಅಂದು ಈ ಪ್ರದೇಶದಲ್ಲಿ ಕ್ರೈಸ್ತ ಧರ್ಮದ ಯಾವುದೇ ಕುರುಹುಗಳಿರಲಿಲ್ಲ. ಕೇವಲ ಕೃಷಿಯನ್ನೇ ನಂಬಿಕೊಂಡಿದ್ದ ಸ್ಥಳೀಯ ರೈತನೊಬ್ಬ ತನ್ನ ಗದ್ದೆಯನ್ನು ಉಳುತ್ತಿದ್ದಾಗ ಅವನ ನೇಗಿಲಿಗೆ ಒಂದು ಅಪರಿಚಿತ ವಸ್ತು ತಗುಲಿತು. ಮಣ್ಣು ಸರಿಸಿ ನೋಡಿದಾಗ ಕೇವಲ 10 ಇಂಚು ಎತ್ತರದ ಒಂದು ಸುಂದರವಾದ ಮರದ ಸ್ವರೂಪ ದೊರಕಿತು. ಆ ಸ್ವರೂಪ ಯಾರದ್ದು ಎಂದು ಆತನಿಗೆ ತಿಳಿದಿರಲಿಲ್ಲ. ಹೀಗಾಗಿ ಅದನ್ನು ಏನು ಮಾಡಬೇಕೆಂದು ಅವನಿಗೆ ಹೊಳೆಯಲಿಲ್ಲ. ಐತಿಹ್ಯಗಳ ಪ್ರಕಾರ ಆತ ಆ ಸ್ವರೂಪವನ್ನು ಕುಂದಾಪುರದ ಚರ್ಚಿನ ಧರ್ಮಗುರುಗಳಿಗೆ ಒಪ್ಪಿಸಿದನು ಮತ್ತು ಅವರು ಅದನ್ನು ತಮ್ಮ ಕಪಾಟಿನಲ್ಲಿ ಭದ್ರವಾಗಿರಿಸಿದ್ದರು. ಆದರೆ ಅಚ್ಚರಿ ಎಂಬಂತೆ ಅಲ್ಲಿಂದ ನಾಪತ್ತೆಯಾದ ಆ ಸ್ವರೂಪ ನಿಗೂಢ ರೀತಿಯಲ್ಲಿ ಮತ್ತೆ ಅದೇ ರೈತನ ಮನೆಯಲ್ಲಿ ಪ್ರತ್ಯಕ್ಷವಾಯಿತು. ಇದರಲ್ಲಿ ಯಾವುದೋ ಒಂದು ಅಗೋಚರ ದೈವಿಕ ಶಕ್ತಿ ಇದೆ ಎಂಬುದು ಆತನಿಗೆ ಮನವರಿಕೆಯಾಯಿತು. ತಮ್ಮ ಪ್ರಾರ್ಥನೆಗಳಿಗೆ ಉತ್ತರ ಸಿಗುತ್ತಿದೆ ಎಂದು ಭಾವಿಸಿದ ಗ್ರಾಮಸ್ಥರೆಲ್ಲರೂ ಒಗ್ಗೂಡಿ ಆ ಸ್ವರೂಪವನ್ನು ಭಕ್ತಿಯಿಂದ ಪೂಜಿಸಲು ಪ್ರತಿಷ್ಠಾಪಿಸಿದರು. ಕ್ರೈಸ್ತನಲ್ಲದಿದ್ದರೂ ಆತ ಭಕ್ತಿಯಿಂದ ಆ ಸ್ವರೂಪವನ್ನು ಪೂಜಿಸಲು ಆರಂಭಿಸಿದ. ಆತನ ನಂಬಿಕೆ ಹುಸಿಯಾಗಲಿಲ್ಲ. ಆತನ ಬೇಡಿಕೆಗಳು ಈಡೇರಿದವು, ಕಷ್ಟಗಳು ದೂರವಾದವು. ಆ ಪುಟ್ಟ ಮರದ ಸ್ವರೂಪದಲ್ಲಿ ಅಡಗಿದ್ದ ಅಪಾರ ದೈವಿಕ ಶಕ್ತಿಯ ಸುದ್ದಿ ಕಾಳ್ಗಿಚ್ಚಿನಂತೆ ಸುತ್ತಮುತ್ತಲಿನ ಹಳ್ಳಿಗಳಿಗೆ ಹರಡಿತು. ಅಂದು ಪವಾರ ಸದೃಶವಾಗಿ ದೊರೆತ ಅದೇ ಮರದ ಸ್ವರೂಪವನ್ನು ಇಂದಿಗೂ ಈ ಪುಣ್ಯಕ್ಷೇತ್ರದಲ್ಲಿ ರಕ್ಷಿಸಿಡಲಾಗಿದೆ. ವರ್ಷ 1682. ಕರಾವಳಿಯ ಉದ್ದಕ್ಕೂ ಕಾಲ್ನಡಿಗೆಯಲ್ಲೇ ಸಾಗುತ್ತಾ ಬಡವರ ಹಾಗೂ ನೊಂದವರ ಸೇವೆ ಮಾಡುತ್ತಿದ್ದ ಮಹಾನ್ ಸಂತ ಫಾದರ್ ಜೋಸೆಫ್ ವಾಜ್ ಅವರು ಈ ಕಾಡಿನ ಹಾದಿಯ ಮೂಲಕ ಸಾಗುವಾಗ ಕೆರೆಕಟ್ಟೆಗೆ ಬಂದರು. ಅಲ್ಲಿ ರೈತ ಪೂಜಿಸುತ್ತಿದ್ದ ಆ ಪುಟ್ಟ ಮರದ ಸ್ವರೂಪವನ್ನು ಸೂಕ್ಷ್ಮವಾಗಿ ಗಮನಿಸಿದವರು ಆಶ್ಚರ್ಯಚಕಿತರಾದರು. ಅದು ಬೇರಾರೂ ಆಗಿರದೆ ಇಟಲಿಯ ಪದುವಾ ನಗರದ ಮಹಾನ್ ಪವಾಡ ಪುರುಷ ಸಂತ ಅಂತೋಣಿಯವರ ಸ್ವರೂಪವಾಗಿತ್ತು. ತಕ್ಷಣವೇ ಫಾದರ್ ವಾಜ್ ಅವರು ಆ ಸ್ವರೂಪವನ್ನು ಸಾರ್ವಜನಿಕ ದರ್ಶನಕ್ಕಾಗಿ ಒಂದು ಪುಟ್ಟ ಹುಲ್ಲಿನ ಗುಡಿಸಲಿನಲ್ಲಿ ಪ್ರತಿಷ್ಠಾಪಿಸಿದರು. ಅಂದಿನಿಂದ ಕೆರೆಕಟ್ಟೆಯ ಕಥೆ ಬದಲಾಯಿತು. ಕಠಿಣವಾದ ಬಾಳೆಬರೆ ಘಾಟಿಯನ್ನು ಏರುವ ಮುನ್ನ ವ್ಯಾಪಾರಿಗಳು, ಎತ್ತಿನ ಗಾಡಿಯವರು ಮತ್ತು ಪ್ರಯಾಣಿಕರು ಈ ಗುಡಿಸಲಿನ ಮುಂದೆ ನಿಂತು ಸಂತ ಅಂತೋಣಿಯವರಲ್ಲಿ ತಮ್ಮ ಸುರಕ್ಷಿತ ಪ್ರಯಾಣಕ್ಕಾಗಿ ಬೇಡಿಕೊಳ್ಳತೊಡಗಿದರು. ಕಳೆದು ಹೋದ ವಸ್ತುಗಳನ್ನು ಹುಡುಕಿಕೊಡುವ, ನೊಂದವರಿಗೆ ಸಾಂತ್ವನ ನೀಡುವ ಪವಾಡ ಪುರುಷನಾಗಿ ಸಂತ ಅಂತೋಣಿ ಇಲ್ಲಿ ನೆಲೆ ನಿಂತರು. ನಂಬಿಕೆಯ ಬೇರುಗಳು ಆಳವಾದಂತೆ ಕೆರೆಕಟ್ಟೆಯ ಚಿತ್ರಣವು ಬದಲಾಗತೊಡಗಿತು. 1940-41ರಲ್ಲಿ ಬಿಷಪ್ ವಿಕ್ಟರ್ ಫರ್ನಾಂಡಿಸ್ ಅವರ ಮಾರ್ಗದರ್ಶನದಲ್ಲಿ ಬಸ್ರೂರಿನ ಧರ್ಮಗುರುಗಳಾದ ಫಾದರ್ ಅಲೋಶಿಯಸ್ ರೊಸಾರಿಯೋ ಅವರು ಇಲ್ಲಿ ಮೊದಲ ಬಾರಿಗೆ ಒಂದು ಸಣ್ಣ ಪಕ್ಕಾ ಗುಡಿಯನ್ನು ನಿರ್ಮಿಸಿದರು.
ಆದರೆ ಕೆರೆಕಟ್ಟೆಯನ್ನು ಒಂದು ಸಾಮಾನ್ಯ ಗುಡಿಯಿಂದ ದಕ್ಷಿಣ ಕನ್ನಡ ಮತ್ತು ಉಡುಪಿ ಭಾಗದ ಪ್ರಮುಖ ಪುಣ್ಯಕ್ಷೇತ್ರವಾಗಿ ಉನ್ನತೀಕರಿಸಿದ ಶ್ರೇಯಸ್ಸು ಮಂಗಳೂರು ಧರ್ಮ ಪ್ರಾಂತ್ಯದ ಅಂದಿನ ಧರ್ಮಾಧ್ಯಕ್ಷರಾಗಿದ್ದ ದಿವಂಗತ ಬಿಷಪ್ ಬೆಸಿಲ್ ಸಾಲ್ವಡೋರ್ ಡಿಸೋಜಾ ಅವರಿಗೆ ಸಲ್ಲುತ್ತದೆ. ಬಿಷಪ್ ಬೆಸಿಲ್ ಅವರು ಈ ಸ್ಥಳದ ಅಪಾರ ಆಧ್ಯಾತ್ಮಿಕ ಶಕ್ತಿಯನ್ನು ಅರಿತಿದ್ದರು. ಅವರ ಆಶೀರ್ವಾದ, ದೂರದೃಷ್ಟಿ ಮತ್ತು ವಿಶೇಷ ಆಸಕ್ತಿಯಿಂದಾಗಿ ಕೆರೆಕಟ್ಟೆಗೆ ಅಧಿಕೃತ ಮಾನ್ಯತೆ ದೊರೆಯಿತು. ಅವರ ಕಾಲಘಟ್ಟದಲ್ಲಿ ಈ ಕ್ಷೇತ್ರಕ್ಕೆ ಮೂಲಭೂತ ಸೌಕರ್ಯಗಳು ಒದಗಿಸಲ್ಪಟ್ಟವು ಮತ್ತು ಯಾತ್ರಾರ್ಥಿಗಳ ಸಂಖ್ಯೆ ಗಣನೀಯವಾಗಿ ಏರಿತು. ನಂತರ 1977 ಮಾರ್ಚ್ 15ರಂದು ಫಾದರ್ ಜೋ ಮೇರಿ ಶೆನೈ ಅವರ ಮುತುವರ್ಜಿಯಲ್ಲಿ ರಸ್ತೆಗೆ ಮುಖ ಮಾಡಿ ನಿಂತಿರುವ 13 ಅಡಿ ಎತ್ತರದ ಏಕಶಿಲಾ ಮಾದರಿಯ ಬೃಹತ್ ಸಂತ ಅಂತೋಣಿಯವರ ಸ್ವರೂಪವನ್ನು ಸ್ಥಾಪಿಸಲಾಯಿತು. ಸ್ಥಳೀಯ ಶಿಲ್ಪಿಯೋರ್ವರ ಕೈಚಳಕದಲ್ಲಿ ಅರಳಿದ ಈ ಸ್ವರೂಪ ಇಂದು ಕೆರೆಕಟ್ಟೆಯ ಹೆಗ್ಗುರುತಾಗಿದೆ. ಹಿಂದೊಮ್ಮೆ ಕೇವಲ ಪುಟ್ಟ ಗುಡಿಸಲಾಗಿದ್ದ ಈ ಜಾಗ 2010ರಲ್ಲಿ ಫಾದರ್ ಜೇವಿಯರ್ ಪಿಂಟೋ ಅವರ ಸತತ ಪರಿಶ್ರಮದಿಂದ ಸಹಸ್ರಾರು ಭಕ್ತರಿಗೆ ಆಶ್ರಯ ನೀಡುವ ಭವ್ಯವಾದ ನವೀಕೃತಗೊಂಡ ಪುಣ್ಯಕ್ಷೇತ್ರವಾಗಿ ರೂಪುಗೊಂಡಿತು. ಹೊಸ ಉಡುಪಿ ಧರ್ಮ ಪ್ರಾಂತ್ಯವು ಅಸ್ತಿತ್ವಕ್ಕೆ ಬಂದ ನಂತರ ಉಡುಪಿ ಧರ್ಮ ಪ್ರಾಂತ್ಯದ ಧರ್ಮಾಧ್ಯಕ್ಷರಾದ ಅತಿ ವಂದನೀಯ ಡಾಕ್ಟರ್ ಜೆರಲ್ಡ್ ಐಸಾಕ್ ಲೋಬೋ ಅವರು ಈ ಪುಣ್ಯಕ್ಷೇತ್ರದ ಅಗಾಧ ಆಧ್ಯಾತ್ಮಿಕ ಮಹತ್ವವನ್ನು ಹಾಗೂ ಇಲ್ಲಿಗೆ ಹರಿದು ಬರುವ ಅಪಾರ ಭಕ್ತ ಸಾಗರವನ್ನು ಪರಿಗಣಿಸಿ ಇದನ್ನು ಉಡುಪಿ ಧರ್ಮ ಪ್ರಾಂತ್ಯದ ಅಧಿಕೃತ ಪುಣ್ಯಕ್ಷೇತ್ರ ಒಫಿಷಿಯಲ್ ಡಯೋಸಿಸನ್ ಶ್ರೈನ್ ಆಫ್ ಉಡುಪಿ ಎಂದು ಘೋಷಿಸಿದರು. ಅವರ ಮಾರ್ಗದರ್ಶನದಲ್ಲಿ ಈ ಕ್ಷೇತ್ರವು ಆಧ್ಯಾತ್ಮಿಕ ಚಟುವಟಿಕೆಗಳ ಪ್ರಮುಖ ಕೇಂದ್ರವಾಗಿ ಮತ್ತಷ್ಟು ಬೆಳೆಯಿತು. ಸಂತ ಅಂತೋಣಿಯವರ ದರ್ಬಾರಿನಲ್ಲಿ ಯಾವುದೇ ಜಾತಿ, ಧರ್ಮ, ವರ್ಗದ ಭೇದವಿಲ್ಲ. ದೈಹಿಕ ಕಾಯಿಲೆಗಳಿಂದ ಬಳಲುತ್ತಿರುವವರು, ಮಾನಸಿಕ ನೆಮ್ಮದಿ ಕಳೆದುಕೊಂಡವರು ಮತ್ತು ಕಳೆದುಹೋದ ಅಮೂಲ್ಯ ವಸ್ತುಗಳನ್ನು ಅರಸುವವರು ಭರವಸೆಯ ಬೆಳಕನ್ನು ಅರಸಿ ಇಲ್ಲಿಗೆ ಬರುತ್ತಾರೆ. ಪ್ರತಿ ಮಂಗಳವಾರ ನಡೆಯುವ ನೋವೇನ, ಪ್ರಾರ್ಥನೆಗೆ ಮತ್ತು ದಿವ್ಯ ಬಲಿಪೂಜೆಗೆ ಸೇರುವ ಅಪಾರ ಜನಸ್ತೋಮವೇ ಈ ಪುಣ್ಯಕ್ಷೇತ್ರದ ಜೀವಂತಿಕೆಗೆ ಸಾಕ್ಷಿ. ಇಲ್ಲಿರುವ ಸಂತ ಅಂತೋಣಿಯವರ ಪವಿತ್ರ ಅವಶೇಷ ಭಕ್ತರ ಪಾಲಿಗೆ ಸಂಜೀವಿನಿಯಿದ್ದಂತೆ. ಬಂದು ಬೇಡಿದವರಿಗೆ ಇಲ್ಲವೆನ್ನದ ಆ ತಂದೆ ತನ್ನೆಲ್ಲಾ ಭಕ್ತರ ಕಣ್ಣೀರನ್ನು ಒರೆಸುತ್ತಾನೆ. ಕೆರೆಕಟ್ಟೆ सांत अंतोनींचें पुणशत सुमार 350-400 वर्सांची लांब चरित्र आसचें पुंतळ. हें पुंतळ सांत अंतोनिनस ताचे विनवण्याचो आदार दिवचे खातीर विंचललें पुणशत अशें आमी लेखयत. कित्याक ह्या पुंतळाची चरित्राच तशी आसा. हांगासर सुमार वर्सां पयलें 350-400 वर्सां पयलें हिंदू रैत आपले गादेक कोसतासतना ताका एक रुखाडाची इमाज मेळटा आनी ही इमाज क्रिस्तांवांच्या देवाक संबंदली अशें लेखून तोवळच्या कुंदापूरच्या याजकाक ती इमाज ते दितात आनी तो याजक ती इमाज ताच्या कोबाटान दवरता आनी उपरांत पळयता आसतना ती इमाज ताका थंयसर मेळना. बदलाक ती इमाज हांगासरच येवन पावलेली खबर ताका मेळटा आनी अशें हांगासर ती इमाज परत घेतलेलो लोक ल्हानशें गुडसुलतशें बांदून ती इमाज थंयसर दवरता आनी हिंदवांचो लोकूच त्या इमाजी मुखार येवन सांत आंतोनीचे विनवण्याचो आदार सोदूंक सुरू करता. ताचे उपरांत हो राजरस्तो देखून ह्या रस्त्यार पाशार जातेलो हर एकलो भावार्थी क्रिस्तांव हांगासर येवन सांत आंतोनीचे विनवण्याचो आदार सोदून मुखार वेता आसतना तांणी मागलेलें तांकां मेळोवंक सुरू जाता आनी अशें सांत आंतोनीचे विनवण्याचो आदार तीं भोव व्हड मापान अनुभव करतात. आनी अशें तो वळतावन ह्या दिसा वरेग सांत आंतोनीन ह्या पुंतळार ताचे विनवण्याचो आदार दिल्लो आसा आनी त्या देखून आमी पळयता ह्या पुंतळाक जायतो लोक येता. हर एका मंगळारा हांगासर नोवेना सांत सकाळीं 10 वरार पवित्र सक्रामेंताचें आराधना सभेचें नोवेन आमी आरंभ करता. ताचे उपरांत मिसाचें बलिदान, आयिल्ल्या भक्तिकांक जेवण आनी असल्या ह्या मंगळारांच्या नोवेनांक सयत सुमार 300 लोक सामान्य जावन हजर जाता आनी फेस्तां रजेच्या संदर्भार आनी हेर दिसांनी ह्या लोकांचो संख्या आनीकय वाडटा.
सांगाता हर एका दिसा म्हणल्यार बरें भक्तीक हांगासर येता आसतना सांत आंतोनीचे विनवणेन तांकां मेळिल्ल्या उपकारांक अर्गां दिवंक तीं येतात आनी तांची साक्ष तीं हांगासर दितात आनी देखूनच ह्या पुंतळार तावन सांत आंतोन ताचे विनवणेचो आदार दिता म्हळ्यार ही एक वर्ती रुजवात. ह्या पुंतळार वर्सांत 2 फावटी फेस्तां जातात. फेब्रुवारीच्या 15 तारखेर आमी रेलिकेचें फेस्त आचरण करता आनी त्या फेस्ताक सुमार 3000 तावन 3500 लोक हजर जाता आनी ताचे उपरांत जुनाच्या 13 तारखेर आमी सांत आंतोनीची वार्षिक परब आचरण करता आनी त्या फेस्ताक सोडून 4.5 तावन 5000 लोक ह्या पुंतळाक हजर जाता आनी अशें ह्या भक्तिकाचो संकोच इतलें पयस आसलेल्या ह्या पुंतळाक हजर जावचो इतलो संकोच एक साक्ष सांत आंतोनीची मजत ह्या पुंतळांतून कितली मेळटा गे म्हळ्यार हें पुंतळ भक्तिकांक सदांच उक्तें आसा आनी ह्या पुंतळार आमी जायती हेर सेवाय दिता जावं पुरो वांजेल रजार जावं पुरो कावन्सिलींग स्पिरिच्युअल कावन्सिलींग आनी अशें जावं पुरो मार्गदर्शन कुमसारां ह्या पंगड जावन येतेल्यांक मिसाचें बलिदान आनी अशें कुटुंबांचें मागणें हें सगळें आमी हांगासर चलोवन व्हरता आनी सांगाता ह्या पुंतळार आमी सांत आंतोन निराश्रितांचो आसरोय आमी आरंभ करता. जुनाच्या 13 तारखेर ह्या आसऱ्याचें उक्तावणी आमी करतल्या आनी अशें निर्गतिकांची सेवा ह्या आसऱ्या मुखांतर सांत आंतोनीच्या नांवार करूंक आमी मेळ काडलेलें आसा आनी उपरांत जायतीं येवजणाय ह्या पुंतळा खातीर आसात जावं पुरो एक नवें देवाळ बांदचें आनी आमच्या पुणशता खातीर जागो काडून घेवचो हें सगळें येवजण हांगासर आसा. तुमकां ह्या पुंतळाक हांव हांगाचो रेक्टर जावन तुमकां मोगाचो स्वागत दितां. हें पुणशेत तुमकां सदांच स्वागत करता. ह्या पुणशेताची भेट करा. सांत आंतोनीचे विनवणेचो आदार सोदा आनी तुमच्या गरजां खातीर त्या देवा लागीं मागा आनी खंडीत जावन सांत आंतोनीचे विनवणेचो भरपूर अनुभव तुमी जोडतेल्यात. तुमकां समेस्तांक देव बरें करूं. ನೀವು ಎಂದಾದರೂ ಕುಂದಾಪುರದ ಕಡೆಗೆ ಪ್ರಯಾಣ ಬೆಳೆಸಿದರೆ ಬಾಳೆಬರೆ ಘಾಟಿಯ ತಪ್ಪಲಿನಲ್ಲಿರುವ ಈ ಮೌನಯೋಗಿಯ ಸನ್ನಿಧಿಗೆ ಒಮ್ಮೆ ಭೇಟಿ ನೀಡಿ. ಆತನ ಕರುಣಾಮಯಿ ಕಣ್ಣುಗಳು ನಿಮ್ಮನ್ನು ಸ್ವಾಗತಿಸಲು ಸದಾ ಕಾಯುತ್ತಿರುತ್ತವೆ.